ಹಾಯ್ ಹಲೋ ನಮಸ್ತೆ ವೆಲ್ಕಮ್ ಟು ದಿ ಪ್ರೊಫೆಷನಲ್ ತುಳು ಯೂಟ್ಯೂಬ್ ಚಾನೆಲ್ ನಮ್ಮ ಕುಡ್ಲ ಕಾಸ್ಟ್ ಲಾಗ್ ಇನಿ ನಮ್ಮ ಕುತ್ತಾರು ಕೊರಗಜ್ಜನ ಕಟ್ಟೆಗೆ ಪೋಯರವಿಲ್ಲ ಅಲ್ಪರ್ದ ನಿಕ್ಲೆ ವೀಡಿಯೋ ಪಾಡ್ವೆ ಆಂಡ ವೀಡಿಯೋ ಮಲ್ಪೇರ ಅಲ್ಪ ಪರ್ಮಿಷನ್ ಇಜ್ಜಿ ಅಂಚದ ಅಲ್ಪ ಪೋಪಿನ ವೀಡಿಯೋ ಮಲ್ಪೋಯನು ವೀಡಿಯೋ ಸ್ಟಾರ್ಟ್ ಮಲ್ಪಿರೋದು ಮೇರ್ ಮತ್ತು ನಮ್ಮ ವೀಡಿಯೋಗೆ ಲೈಕ್ ಮಲ್ಜರ ಫಸ್ಟ್ ಲೈಕ್ ಮಲ್ಪಲೆ ಅಂಚ ನಮ್ಮ ಚಾನೆಲ್ ಏರ್ ಮತ್ತು ಸಬ್ಸ್ಕ್ರೈಬ್ ಮಲ್ಜರ ಫಸ್ಟ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ಅಂಚ ಸೈಡ್ ಪುಂಜ್ ಬೆಲ್ ಬಟನ್ ಉಂಡು ಅವೇನುಂಚು ಮರೆ ಪಂದೆ ಪ್ರೆಸ್ ಮಲ್ಪಲೆ ದಯಪ ನೆಕ್ಸ್ಟ್ ಲಾಗ್ ಪಾಡ ನಿಕ್ಲೆ ಫಸ್ಟ್ ನೋಟಿಫಿಕೇಶನ್ ತಿಕ್ಕೊಂಡು ಅಪ್ಪಗ ನಿಂತ ಲಾಗ್ನ ಸ್ಟಾರ್ಟ್ ಮಲ್ತಂದು ಲೆಟ್ಸ್ ಗೋ. ಸೊಲ್ಮೇಲ್ ಮಾತೆರೆಗ್ಲ ಕೊರಗಜ್ಜನ ಆದಿಕ್ಷೇತ್ರಕ್ಕೆ ನಮ್ಮ ನಡೆ ಕದ್ರಿ ಶ್ರೀ ಮಂಜುನಾಥ ಕ್ಷೇತ್ರದ್ದು ಕುತ್ತಾರು ಕೊರಗಜ್ಜನ ಆದಿಕ್ಷೇತ್ರ ತನಕ ಎಲ್ಲೆ ಪಾದಯಾತ್ರೆ ಉಂಡು ಎಲ್ಲೆ 14/3/2023 ಇನಿ ಸಾಟರ್ಡೆ 17ನೇ ತಾರೀಕು ಎಲ್ಲೆ ಮಾತಿರ್ಲ ಅಲ್ಪ ಕದ್ರಿ ಮಂಜುನಾಥ ಕ್ಷೇತ್ರದ ಅಲ್ಪ ಬರೋಡು ಅಲ್ಪ ಆಚರಿಕ್ ಅಲ್ಪರ್ದು ಸ್ಟಾರ್ಟ್ ಆಪುಂಡು ಅಲ್ಪರ್ದು ಇಡೆ ಮುಟ್ಟ ಪಾದಯಾತ್ರೆ ಕೊರಗಜ್ಜನ ಆದಿಕ್ಷೇತ್ರ ಮುಟ್ಟ ಮುಲ್ಪ 7 ಗಂಟೆ ಪಂಡ ಸಮಾರೋಪ ಸಭೆ ಒಂಜಿ 1 ಗಂಟೆ ಅನಗ ಮುಲ್ಪ ಬತ್ತೆತ್ತೋಡು ಅಂಚನೆ ಕನ್ನಡದ ಪನ್ಪೆ ಹಿಂದೂ ಸಮಾಜದ ಐಕ್ಯತೆಗೆ ಮತ್ತು ಲೋಕ ಕಲ್ಯಾಣಾರ್ಥವಾಗಿ 3ನೇ ವರ್ಷದ ಕೊರಗಜ್ಜನ ಆದಿಕ್ಷೇತ್ರಕ್ಕೆ ನಮ್ಮ ನಡೆ ದಿನಾಂಕ 19/3/2023 ಆದಿತ್ಯವಾರ ಬೆಳಿಗ್ಗೆ 6 ಗಂಟೆಗೆ ಕದ್ರಿ ಶ್ರೀ ಮಂಜುನಾಥ ಕ್ಷೇತ್ರದಿಂದ ಕುತ್ತಾರು ಕೊರಗಜ್ಜನ ಆದಿಕ್ಷೇತ್ರಕ್ಕೆ ಪಾದಯಾತ್ರೆ ಸಮಾರೋಪ ಸಭೆ ಕುತ್ತಾರು ಕೊರಗಜ್ಜನ ಆದಿಕ್ಷೇತ್ರದ ಬಳಿ ಬೆಳಿಗ್ಗೆ 9 ಗಂಟೆಗೆ. ವಿಶ್ವ ಹಿಂದೂ ಪರಿಷತ್ ಹಿಂದೂ ಸನಾತನ ಸಂಸ್ಕೃತಿಯ ರಕ್ಷಣೆಗೆ ಕಟುಬದ್ಧವಾಗಿ ನಮ್ಮ ಧರ್ಮದೇವರು ದೈವ ಧಾರ್ಮಿಕ ನಂಬಿಕೆಗಳಿಗೆ ಅಪಪ್ರಚಾರವಾದ ಗದನ್ನು ಪ್ರತಿಭಟಿಸುವ ಮೂಲಕ ಸಮಸ್ತ ಹಿಂದೂ ಸಮಾಜವನ್ನು ಒಗ್ಗೂಡಿಸುವ ದೃಢ ಸಂಕಲ್ಪವನ್ನು ಹೊಂದಿದೆ. ಅದೇ ರೀತಿ ಸಾಮೂಹಿಕ ಪ್ರಾರ್ಥನೆ ಪಾದಯಾತ್ರೆಯ ಮೂಲಕ ಜನರಲ್ಲಿ ಆಸ್ತಿಕತೆಯನ್ನು ಮೂಡಿಸುವ ಪ್ರಯತ್ನವನ್ನು ಮಾಡುತ್ತಿದೆ. ಕಳೆದ 2 ವರ್ಷಗಳಿಂದ ನಮ್ಮ ಧಾರ್ಮಿಕ ಕ್ಷೇತ್ರಗಳನ್ನು ಅಪವಿತ್ರಗೊಳಿಸಿದಾಗ ಸಂದರ್ಭದಲ್ಲಿ ಕದ್ರಿ ಶ್ರೀ ಮಂಜುನಾಥೇಶ್ವರ ದೇವಾಲಯದಿಂದ ಕುತ್ತಾರಿನ ಕೊರಗಜ್ಜ ಆದಿ ಸನ್ನಿಧಿಗೆ ಪಾದಯಾತ್ರೆ ನಡೆಸುವುದರ ಮೂಲಕ ದೈವ ದೇವರುಗಳ ಬಗ್ಗೆ ಭಕ್ತಿ ಶ್ರದ್ಧೆ ಮೂಡಿಸುವ ಪವಿತ್ರ ಕಾರ್ಯ ಮಾಡಿದೆ. ಹಿಂದೂ ವಿರೋಧಿ ಕೃತ್ಯಗಳು ಮಾಯವಾಗಿ ಸಮಸ್ತ ಹಿಂದೂ ಸಮಾಜದ ಐಕ್ಯತೆಯ ಜೊತೆಗೆ ಲೋಕ ಕಲ್ಯಾಣದ ಸದುದ್ದೇಶದಿಂದ ತಾರೀಕು 19/3/2023 ಆದಿತ್ಯವಾರ ಬೆಳಿಗ್ಗೆ 6 ಗಂಟೆಗೆ ಕದ್ರಿ ಶ್ರೀ ಮಂಜುನಾಥೇಶ್ವರ ಕ್ಷೇತ್ರದಿಂದ ಕೊರಗಜ್ಜನ ಆದಿಕ್ಷೇತ್ರ ಕುತ್ತಾರಿನವರೆಗೆ ನಡೆಯುವ ಪಾದಯಾತ್ರೆಯ ಈ ಪುಣ್ಯ ಕಾರ್ಯದಲ್ಲಿ ತಾವೆಲ್ಲರೂ ಸಕುಟುಂಬ ಸಮೇತರಾಗಿ ಭಾಗವಹಿಸುವಂತೆ ವಿನಂತಿಸುತ್ತೇವೆ. ಕುತ್ತಾರ್ದ ಕೊರಗಜ್ಜನ ಕಾರ್ಣಿಕ ಮಾತೆರೆಗ್ಲ ತೆರೆದುಂಡು ನೆಕ್ ದುಂಬುಲೆ ಯಾನ್ ಒಂಜಿ ವೀಡಿಯೋ ಮಲ್ತದ್ದು ಮಾತೆರೆಗ್ಲ ತೆರಿಪಾದೆ ಅಂಚಾದ ಯಾನ್ ಈ ವಿಡಿಯೋಡು ಪಾಡುಜಿ ಅಲ್ಪದಾದ ಪನ್ನಗ ರಾತ್ರಿ ಡೈಲಿ ಕೋಲ ಉಂದುಪ್ಪುಂಡು ಪಿದೈಡ್ ಓವೇ ಒಂಜಿ ಲೈಟ್ ಪಾಡ್ರೆಜ್ಜಿ ಒಂಜಿ ವೆಹಿಕಲ್ ಪೋನಾಗ ಲೈಟ್ ಆಫ್ ಮಲ್ತದೆ ಪೋಪಿನ ಮಾತೆರ್ಲ ಅಂಚಾದ ಅಲ್ಪದ ಕಾರ್ಣಿಕ ಇತ್ತೆ ನಿಕ್ಲಿಗೆ ಮಾತೆರೆಗ್ಲ ಗೊತ್ತುಂಡು ಅಂಚಾದ ಜಾಸ್ತಿ ಅನ್ಪನ್ಪುಜಿ ನಮ್ಮ ಒವ್ವೇ ಒಂಜಿ ವಸ್ತು ಮಿಸ್ ಆಂಡ ನಮ್ಮ ಫಸ್ಟ್ ನೆನಪುನು ನಮ್ಮ ಅಜ್ಜನ ಕೊರಗಜ್ಜನ ಅವು ಒವ್ವೇ ವಸ್ತು ಅವಡು ಮಿಸ್ ಆದಿತ್ತಂಡ ಒಂಜಿ ಬೀಡ ಚಕ್ಕುಲಿ ದೀಪ ಪಂಡ ಯಾವು ಅವು ನಮಕ್ ತಿಕ್ಕೊಂಡು ಇನಿ ಮುಟ್ಟಲ್ಲ ಕೊರಗಜ್ಜನ ಕಾರ್ಣಿಕ ಮಾತೆರೆಗ್ಲ ತೆರೆದುಂಡು ನಮ್ಮ ಒವ್ವೇ ಕಷ್ಟ ದುಃಖ ಅವಡು ನಮ್ಮ ಫಸ್ಟ್ ಎನ್ನು ಕೊರಗಜ್ಜನ ದಯಪಂಡ ನಮ್ಮ ಒವ್ವೇ ಒಂಜಿ ವಸ್ತುಲ ಅವಡು ಮಿಸ್ ಆಂಡ ನಮ್ಮ ಎನ್ನು ಕೊರಗಜ್ಜನೆ ಅಂಚಾದ ಕೊರಗಜ್ಜ ನಮ್ಮ ನಂಬಿನೇಕ್ ಖಂಡಿತ ಫಲ ಕೊರ್ಪೇರು ನಮ್ಮ ದಾದ ಎನ್ಯ ಐನು ಇನಿಮುಟ್ಟೆಲ್ಲ ನಡತದು ಕೊರ್ಪೇರು ನನ್ನ ದುಂಬಗ್ಲ ನಡಪದು ಕೊರ್ಪೇರು ಕೊರಗಜ್ಜನ ಕಾರ್ಣಿಕದ ಬಗ್ಗೆ ವಿವರಣೆ ಮಲ್ಪೊಡಾಂಡ ಒಂಜಿ 10 ನಿಮಿಷ ಯಾವುಜಿ ಒಂಜಿ ಇಡೀ ದಿನನೇ ಬೋಡು ಆತು ಪಂಡ್ರೆ ಉಂಡು ಆಲ್ರೆಡಿ ಯಾನ್ ವೀಡಿಯೋಲ ಪಾಡ್ದೆ ಐಟ್ಲ ತೂವೋಲಿ ನಿಕ್ಲೆಗ್ ಅಂಚಾದ ಈ ವಿಡಿಯೋ ಡ್ಯಾನ್ ಪಾಡುಜಿ. ನಮ್ಮ ಇತ್ತೆ ಕುತ್ತಾರು ಕೊರಗಜ್ಜನ ಕಟ್ಟೆದ ಉಲೈಪೋದು ಕೈ ಮುಗಿದು ಬತ್ತ ಇನ್ನಿತ್ತೆ ಲಾಗ್ ನಾನು ಇಡೆಗೆ ಏನು ಮಲ್ಪುವೆ ಅಂಚನೆ ಎಲ್ಲೆ ಮುಲ್ಪ ಒಂಜಿ ಪಾದಯಾತ್ರೆ ಉಂಡು ಕದ್ರಿ ಕ್ಷೇತ್ರದ್ದು ಇಡೆಗೆ ಅಲ್ಪ ನಮ್ಮ ಬರ್ರೆ ಉಲ್ಲ ಇನ್ನಿತ್ತೆ ಲಾಗ್ ನಪ್ಪನ ಇಡೆಗೆ ಏನು ಮಲ್ತಂದು ನೆಕ್ಸ್ಟ್ ಲಾಗ್ ಉಡ್ತಿಕ್ವೆ ಏರ್ ಮತ್ತು ನಮ್ಮ ವೀಡಿಯೋಗೆ ಲೈಕ್ ಮಲ್ಚಾರ ಫಸ್ಟ್ ಲೈಕ್ ಮಲ್ಪಲೆ ಅಂಚೆ ನಮ್ಮ ಚಾನೆಲ್ ಏರ್ ಮತ್ತು ಸಬ್ಸ್ಕ್ರೈಬ್ ಮಲ್ಚಾರ ಫಸ್ಟ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ಅಂಚೆ ಸೈಡ್ ಪುಂಜ್ ಬೆಲ್ ಬಟನ್ ಉಂಡು ಅವನಿಗೆ ಮರೆತಂದು ಪ್ರೆಸ್ ಮಲ್ಪಲೆ ದಯಪ ನೆಕ್ಸ್ಟ್ ಲಾಗ್ ಪಾಡ ಫಸ್ಟ್ ನೋಟಿಫಿಕೇಶನ್ ತೆಗಿನು ಅಪ್ಪಗೆ ನಿಂತ ಲಾಗ್ ಇಡೆಗೆ ಏನು ಮಲ್ತದಲ್ಲ. ಓಕೆ ಬಾಯ್.